Hi guys, good morning. Inidada panda Niriksha makeup and hair. Ana dumanji parlor ittadu. Ancha pironji open avundu. Urva store du Bimbis second floor du. Eregandala kaitala anda nikla degla poli. Boke eregandala makeup artist are ase ittena. Arede kalpaviru niklegla kalpere ittena yanarna contact details Instagram page da link description korpe. Nikla contact manpali. Ite nama idadka. ಗೈಸ್ ಪಿದಾಡ್ಗೆ 8:45 ಅಂಚೂರು ಬೇಗ ಪಿದಾಡಿ ನಮ್ಮ ಮಾಡೆ ಎತ್ತನ ಸರಿ ಹಾಕೊಂಡು ಅಂಚ 10:00 ಎತ್ತರ ಬಂತೇರು ತುಕ್ಕ ದಾದ ಹಾಕೊಂಡು ನಮಕ್ ಬಸ್ ಡೇ ಪೋಪುನಿ ಬನ್ನಾಗೆ ರಂಡಾಟಿ ಕರೆದಕ ಸ್ಟೇಟ್ ಬ್ಯಾಂಕ್ ಮಟ್ಟ ಪೋಡ್ ಹಾಕೊಂಡು ಕಲ್ತು ರಿಕ್ಷಾಡ್ ಪೋಪನ್ ಅಂಚ ಮಸ್ತ್ ದಿನ ಆನೆ ಕುಡ್ಲಾಗ ಬಂದೆ ಕುಡ್ಲ ಮರತ್ತದೆ ಪೋತಾರ ಅಂದು ಹೋಗಿದ್ದೆ. ಗೈಸಿಂಗ್ಲಿಡೆ ಬತ್ತ ಪಾರ್ಲರ್ ಶೋಕೊಂಡು ಶೋಕ್ ಆಗ್ತುಂಡಿ ಬೇರೆಂಚೆ ನಂಗೆ ಇರ್ಪೇರ ಹಾಯ್ ಹಾಯ್ ಮನ್ಕುಲಿ ಬೇರೆನ್ ತೂತಾರವಲ್ಲ ಅಂಡಲ್ಲ ಸೋಷಿಯಲ್ ಮೀಡಿಯಾ ತೂತೇರು. ಹಾಯ್ ಕಂಗ್ರ್ಯಾಚುಲೇಷನ್. ನಾನು ಇಡೆಲ್ಲ ಬರ್ರೆ ಬನ್ಲೆ ಮಾತೇರಲ್ಲ ಅಡೆ ಬರೋಂದಿತ್ತೇರತ್ತೆ ಕೆಲವು ಎಲ್ಲ ಸಬ್ಸ್ಕ್ರೈಬರ್ ಹೌದು ಬರ್ಪುಂಚಿ ಆತ ದೂರ ಇರಗ್ಲ ದೂರತೆ ಗೆಸ್ಟ್ ನಕ್ಲಾನ ಹೊರಡಾತಿ ನಾವು ಬೇಗ ಒಯ್ದ ಮೂಲ್ ಮಿರರ್ ಏತುಂಡು ಶೋಕ್ ಆತಂಡಿಯೇ ಮೇಕಪ್ ಸ್ಟುಡಿಯೋದ ಲೈಕ್ ಇನೋಗ್ರೇಷನ್ ಇರಲ್ಲ ಆಲ್ರೆಡಿ ಮಾತ್ರೆಗಳ ನಿರೀಕ್ಷೆ ನಮಗೆ ಗೊತ್ತಿತ್ತು. ಮಸ್ತ್ ಜನ ಸ್ಟೂಡೆಂಟ್ಸ್ ಸ್ವಲ್ಪ ಕಲ್ತು ನಿಂತೊಂಚಿ ಮೇಕಪ್ ಆರ್ಟಿಸ್ಟ್ ಆಗ್ತಾರೆ. ಸೊ ಡೆಫಿನೆಟ್ಲಿ ನಿರೀಕ್ಷೆ ಬಗ್ಗೆ ಫಸ್ಟ್ ಒಂದು ಒಕ್ಕ ಸ್ಟುಡಿಯೋ ಒಂಜಿ ಪತ್ತೊಂದು ಕುಡ್ಲಾಡಿದಾದ್ರಂಡಲ್ಲ ಹೊಲ್ಪಡು ಬಂದ್ಕೊಂಡ ಉದ್ದೇಶ ಮೇಕಪ್ ಅಕಾಡೆಮಿನ ಮಾಡ್ತದೆ ಇದೇ ಬೇರೆ ಕೊನಾಗ ಐ ಥಿಂಕ್ ಆಲ್ ಓವರ್ ಕುಡ್ಲ ಹೈಯೆಸ್ಟ್ ಸ್ಟೂಡೆಂಟ್ ಗಾಡ್ ನ ಕೇಸ್ ತಲೆಗೆ ಉಂಟು ನನ್ನೆಲ್ಲ ಕಾರಣ ಜನ ಇಂಚನೆ ಅವಳು and about an onji kalpa una vera online makeup as like personally enke avadu anyways dadandara help odittinara appa anirishan konjim daavadu kannenda she will always be there. That is a very kind behavior la panodi. So inge arna kudonji outfit bani grand ಆದ ಇನ್ನೋಗ್ರೇಟ್ ಆಗೋದು ಎಲ್ಲಾ ಸ್ಟೂಡೆಂಟ್ಸ್ ಬರದೆ and na indu business adondu ad kalpa una dada reaching undu ಎಲ್ಲಾ ಮಸ್ತ್ ಜನಕ್ಕೆ ರೀಚ್ ಆವಡು all the best Niriksha. Makeup and hair. Makeup. No, I want to take it one bit. No, I take off. Hi, in Yana Ranjita Kala, Niriksha Shetty, Makeup Academic Baida. So first of all in bega baida but academic dumbo first nama Niriksha kana ಬಗ್ಗೆ ಪಡ್ಕ. So first of all ಯಾನ Niriksha kan meet ಆಗ್ತೀನಿ ಆರ್ನ ಸ್ಟೂಡೆಂಟ್ ಗುరించి ಮಾಡೆಲ್ ಆಗಿ ಬಂದಿದ್ದೆ. So all but she had a journey ಆರಂಜಿ ಹೆಂಚ ಕನೆಕ್ಷನ್ ಬಿಲ್ಡ್ ಆಗ್ತಿಸಿ ನೆಕ್ಸ್ಟ್ ಗಾರ್ಲೆತ ಬರ್ತಿರೋ ಓಕೆ ನೀ ಕ್ಲಾಸಸ್ ಒಂದು ಬಲ ಕ್ಲಾಸಸ್ ಒಂದು ನಿಮಗೆ ಮೇಕೋಡ್ ಮಂಚರಂಡು ಸೊ ಪ್ಲೀಸ್ ಬಲೆ ಮಾಡಿದ್ದು. ಸೊ ಅಲ್ಪ ಕನೆಕ್ಷನ್ ಬಿಲ್ಡ್ ಆಯ್ನಾ ಇನಿ ಒಟ್ಟವೈದಿನಿ ಇನಿ ಅಕಾಡೆಮಿಕ್ ಆದ್ರೆ ಮುರಾಣಿಂಚ ಕಾಲ್ ಮತ್ತದಿಲ್ಲೇನೆ ಬರ್ಪಾರತ್ತೆ. ಸೊ ಅವಂಜಿ ಎಂಚ ರಿಲೇಷನ್ ಒಂಜಿ ಓನ್ ಅಕ್ಕ ಇತ್ತಿಲೆ ಕಾರಣ ಒಂಜಿ ಮೇಕಪ್ ಆರ್ಟಿಸ್ಟ್ ಲ ಮಾಡೆಲ್ ನಲ ಒಂಜಿ ಮಸ್ತ್ ಕನೆಕ್ಷನ್ ಇಟ್ಕೊಂಡು ಓನ್ ಕ್ಲೋಸ್ ಫ್ರೆಂಡ್ಸ್ ಅಕ್ಕ ಲೆಕ್ಕ. ಸೊ ರಿಯಲಿ ಮಸ್ತ್ ಖುಷಿ ಆಗುಂಡು ನಿರೀಕ್ಷಾ ಅಕ್ಕ ನಮಗೆ. ಸೊ ಆರ್ ಶಿ ಡಿಸರ್ವ್ಸ್ ಆಕ್ಚುಲಿ ಶಿ ಡಿಸರ್ವ್ಸ್ ಅ ಲಾಟ್. ಆರಿಗೆ ಅಕಾಡೆಮಿ ಎప్పుడు ಮಸ್ತ್ ಆಸೆ ಇರ್ತದೆ. ಸೊ ಇನಿ ಫುಲ್ ಅಕಾಡೆಮಿ ಮಸ್ತ್ ಇಂಗೆ ಖುಷಿ ಆಗ್ತದೆ. ಸೊ ಆಲ್ ದ ವೆರಿ ಬೆಸ್ಟ್ ನಿರೀಕ್ಷಕ. ಅಂಡ್ ಫಿರೋಜ್ ಪನ್ನಡ ವಿನೋದ್ ಅಣ್ಣ ಆರ್ ಫೋಟೋಗ್ರಫಿ ಕೂಡ ಮಸ್ತ್ ಶೋಕ್ ಮಾಡ್ತೇವೆ. ಸೊ ಅವರಿಗೆಲ್ಲ ಕಂಗ್ರ್ಯಾಚುಲೇಷನ್ಸ್. ಸೊ ಯಾ ಅಂತ ಮಾಡ್ತೇವೆ ಮಾಡಿ ಕಟ್ ಮಾಡಿ ಕಂಗ್ರ್ಯಾಚುಲೇಷನ್ ನಿರೀಕ್ಷಕ. ಒಂಜಿ ಆರಂಜಿ ಇನ್ಸ್ಪಿರೇಷನ್ ನಮಕ್ ಮಾತ ಒಂಜಿ ಎಲ್ಲೇ ಏಜ್ಡ್ ರಡ್ಡ್ ಪಾರ್ಲರ್ ಪಾಡಿಯರು ಎಂಕಾರ ಒರ ಮಾಡೆಲ್ ಆದ್ರೆ ತಿಂತೇರು ಆರ್ನ ಬಿಹೇವಿಯರ್
ಅದು ಕಂಡ ಆರಂಜಿ ಮೋಕೆ ಇಡ್ಲೆತ್ತೇರಿ ನಿಲ್ಲಂಚೆ ಮಕ್ಕಳ ಕಂಡ ಮಸ್ತ್ ಖುಷಿ ಆಂಡ್ ಆರ್ ಪಾರ್ಲರ್ ಓಪನ್ ಮಂತಿನಲ್ಲ ಅಂಚನೆ ಮಾತೆಲ್ಲ ಬಾಲಿ ಅರೆಗೆ ಸಪೋರ್ಟ್ ಮಂತ್ಲೆ ಬೊಕ್ಕ ದಾರಿಚ್ಚಿ ಬೊಕ್ಕ ಅಪ್ಪೇರು ಮತ್ತೆ ಬಂದೇರು ಸೌಗೆ ಕಬ್ರ ಬಂದೇರು ಅಂಚ ಬಂದೇರು ಬೊಕ್ಕ ಮನಸ್ಸಿತ್ತಂಡ ಮನಸ್ಸು ಮಂತ್ ಕೋಪ ಇಲ್ಲ ಅವು ಇಂಪಾರ್ಟೆಂಟ್ ಅನ್ನಸ್ ಮಂತ್ ಕೋಪ ಸಿಕ್ಕಿದೆ ಅಕ್ಕ ಕಂಗ್ರಾಚುಲೇಷನ್ ನಿರೀಕ್ಷಕ್ಕ ಸಮ ಗೆಸ್ಟ್ ನಕ್ಲೆ ವೆಯ್ಟ್ ಮಾಡ್ತದೆ ಫೋಟೋ ತೆತ್ತೊಂದು ಕೂತ್ಲೆ ಪೂರ ಫೋಟೋಸ್ ಪೂರ ತೆತ್ತೊಂದು ಗ್ಲೇರು ನಮ್ಮ ಫೋಟೋ ತಂದು ಬೇಗ ಬರ್ತೀನಿ ಏಪ ಬೈದ ಏತ್ ವೆಯ್ಟ್ ಮಂತೊಂದಿಲ್ಲ ಒಂಚೂರು ಲೇಟ್ ಬೈದೆ ಇಲ್ಲ ಖರ ಮಾತ ತೆಕ್ಕ ಪಾರ್ದು ಬೈದೆ ಅವರ ಒಲಿ ಬರ್ಪೇರಿಗೆ ಏರ್ ಬರ್ಪೇರು ತೂಕ ಎಂಕ್ಲೆ ಎದುರ್ಕೊಂಡು ಅವಳು ಅಪ್ಪ ಗೊತ್ತಪ್ಪನತ್ತ ಬೊಕ್ಕೆ ಪತ್ತೊಂದೊಂದು ತೊಂದೇರು ಶರಣಣ್ಣ ಅಕಲ ಒಂಜಿ ಸ್ಪೆಷಲ್ ಡೇಗೆ ನಿಕಲ್ ಮಾತೆಲ್ಲ ಬೈದಾರೆ. ಫಸ್ಟ್ ಆಫ್ ಆಲ್ ಬತ್ತಿನಂಚಿನ ಮಾತು ಬಿನ್ನೆರೆಗ್ಲ ಅಂಡ್ ವಿನ್ನರ್ ಬಂತು ನೆಟ್ಟಿಂಚ ನಮ್ಮ ಫ್ರೆಂಡ್ಸ್ ಅಂಡ್ ಫ್ಯಾಮಿಲಿ ಬಂದು ನಿಕ್ಲೆಗ್ ಮಾತ್ರೆಗ್ಲ ಓಮ್ ವೆಲ್ಕಮ್ ஒரு ಜೋರಾಯಿನಂಚಿನ ಆಗಾಯ್ತಾಟಿ ಬರಲಿ ಒಂದು ಕಂಗ್ರಾಚುಲೇಷನ್ಸ್ ಟು ನಮ್ಮ ನಿರೀಕ್ಷಾ ಬೊಕ್ಕ ವಿನ್ನೋದು ಅಕಲ ಒಂಜಿ ಕನ ಅಂದು ಪನಲಿ ಒಂಜಿ ಕನ ಇನಿ ನನ್ನ ಅದು ಈತ್ ಬ್ಯೂಟಿಫುಲ್ ಆಯಿನಂಚಿನ ಸ್ಟುಡಿಯೋ ಆಗ್ತದೆ ದಟ್ ಈಸ್ VN ಸ್ಟುಡಿಯೋ. ಸೊ Kudora, very congratulations to both of you. And first of all, Mata friends and family here, Mata by the Vinod Boka Nirikshana. Nikla thanks Panodu. Nikla onji special day. Akala special day. Nikla Matilla. Nikla onji time unu kordu by there. So ಆ ಟೈಮ್ ಅನ್ನು ಕೊಟ್ಟು ಬೈದಿನ ಮಾತು ಬಿನ್ನರೆಗಳ ಒಂಚೆ ಪಾತರಡಿ ಒಂಚಿ ಕಾರ್ಯಕ್ರಮಕ್ಕೆ ಮೋಕೆಡೆ ಎತ್ಕೊಂಡೊಂದಲ್ಲೇ ನಮ್ಮ ತುಳುನಾಡದ ಒಂಚಿ ಪ್ರತಿಭೆ ನಿಕಾನಾಗ ಸೋಷಿಯಲ್ ಮೀಡಿಯಾದ ಮಸ್ತ್ ಫೇಮಸ್ ಉಳ್ಳೇರು ಅವತ್ತಂದೆ ಖಾಲಿ ನಮ್ ಸೋಷಿಯಲ್ ಮೀಡಿಯಾ ಬಂದ್ಬಿಟ್ಟು ಸಮಾಜ ಸೇವೆದ ಮುಖಾಂತರ ಮಾತಿನ ಮನಸ್ಸಿಗೆ ನಂಚಿನ ವಿಜಯ ವಿಖ್ಯಾತಿನಿ ನಮ್ಮ ತಿಗಲೇರು. ಸೊ ಲೇಡೀಸ್ ಅಂಡ್ ಜೆಂಟಲ್ಮೆನ್ ಪುಟ್ ಯು ಹ್ಯಾಂಡ್ಸ್ ಟುಗೆದರ್ ಫಾರ್ ವಿಜಯ ವಿಖ್ಯಾತ ಮೇರ ಬಗ್ಗೆ ನಲ್ಲಾತು ಪಂಡ್ರೊಂಡು ಐ ಥಿಂಕ್ ಆಲ್ಮೋಸ್ಟ್ ಮಾತಾಡಕ್ಲ ಗೊತ್ತಲ್ಲ ಉಂಟು ವಿಜಯ ವಿಖ್ಯಾತಿ ಏರ್ಪಂಡ್ ಇನ್ಸ್ಟಾಗ್ರಾಮ್ ದೆಪ್ಪುನಾಗ ಇಜ್ಜಿಂಡ ನಮ್ಮ ಯೂಟ್ಯೂಬ್ ದೆಪ್ಪುನಾಗ ಪೂರ ಕಂಟೆಂಟ್ ನಮಕ್ ಅಪಗಪಗದ ಅಪ್ಡೇಟ್ ಎಂದು ಪನೋಲಿಯೋ ಮಾತಾರ್ನ ಮುಖಾಂತರ ನಮ್ಮ ತುಳುನಾಡದ ಜನಕ್ಲಿಗೆ ಅತ್ತಂದೆ ದೂರ ಡಿಪ್ಪುನ ತುಳುನಾಡದ ಮಾತ್ರೆಗ್ಲ ದಿಕ್ಕೊಂದುಂಡು. ಸೊ ಲೇಡೀಸ್ ಅಂಡ್ ಜೆಂಟಲ್ಮೆನ್ ಪುಟ್ ಯು ಹ್ಯಾಂಡ್ಸ್ ಟುಗೆದರ್ ಫಾರ್ ವಿಜಯ ವಿಖ್ಯಾತ ನಿಕ್ಲ ಜೋರಾಯಿ ನಂಚಿನ ಕೈದಾಟಿ ಬರಡಿ ಒಂಚಿ ಕೊಟ್ಟರು. ಓಕೆ ಕುಡೋರಪ್ಪ ನೋಡಿಗೆ ವಿಖ್ಯಾತಿ ಏನೇ ಗೊತ್ತಿಜ್ಜಿ ಮಲ್ಲೆ ಮಾತ್ರೆಗ್ಲ ಗೊತ್ತುಂಡತ್ತ. ಸೊ ಯಾರು ಈತು ಕೊರಿಯ ಮಾರೆ ಇಂಟ್ರೊಡಕ್ಷನ್ ಯಾರನ್ನಲ್ಲ ಬೈಚರು. ಸೊ ನನ್ನವರ ಕುಟೋರ ಬೊಕ್ಕ ಬಂಗ ಬಟ್ ನಮ್ಮ ಊರದ ಪ್ರತಿಭೆ ನಮ್ಮ ಮಣ್ಣದ ಪ್ರತಿಭೆ ನನ್ನೆಲ್ಲಾತ್ ಪನೊಡಂಡ ದ ಹ್ಯಾಂಡ್ಸಮ್ ಬ್ಯಾಚುಲರ್ಸ್ ಮಸ್ತರ ಪೊಣ್ಣುಲರು. ಸೊ ಲೆಟ್ಸ್ ವೆಲ್ಕಮ್ ಆನ್ ಸ್ಟೇಜ್ ವಿಜಯ ವಿಖ್ಯಾತ. ಸ್ವಾಗತ. ಅಂಚೆ ತೋಜುಂದಿಜ್ಜಿಂಕ್ ಇಲ್ಲಿ ಪೊಣ್ಣುಲರು ಎಸ್ ಶ್ರೀಕಾಂತ್ ನಮ್ಮ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಬರ್ತನೇಕ್ ಥ್ಯಾಂಕ್ ಯು ಸೋ ಮಚ್ ಕುಲ್ಲೊಲಿಗೋದು. ಅಂಡ್ ಇತ್ತಾರೆ ಕುಡಂಜಿ ನಮ್ಮ ಕುಡ್ಲದ ಪ್ರತಿಭೆ ಬನ್ನೋಲಿ. ಸೊ ಆರು ಬಂದಾಗ ಒಂಚೂರು ಪವರ್ ಜಾಸ್ತಿ ಅವಳಿಗೆ. ಸೊ ಹೌಸ್ ಪವರ್ ಇಪ್ಪನಾಗ ನಮ್ಮ ಪವರ್ ಹೌಸ್ ವೇದಿಕೆಗೆ ಬರೋಲೇರು ಯೂಟ್ಯೂಬ್ ದ ಮುಖಾಂತರ ಒಂಜಿ ಸೆನ್ಸೇಷನ್ ಕಂತಿನ ಅಂಚಿನ ಪ್ರತಿಭೆ ಬಂಡಲ ತಪ್ಪ ಒಂದು ಇನಿಕಾನಾಗ ಒಲ್ಪ ಪೊಂಡಲ ಪವರ್ ಹೌಸ್ ಉಳ್ಳೇರು ಒಲ್ಪ ಇಜ್ಜಿ ಪಲ್ಲೆ ಒಲ್ಪ ತುಂಡಲ ಆರು ಉಳ್ಳೇರು. ಸೊ ಲೇಡೀಸ್ ಅಂಡ್ ಜೆಂಟಲ್ಮೆನ್ ಪುಟ್ ಯು ಹ್ಯಾಂಡ್ಸ್ ಟುಗೆದರ್ ಫಾರ್ ಶರಣ್ ಚಿಲಿಬಿ ಅಂಡ್ ನಮ್ಮ ಪಲ್ಲೆ ಪವರ್ ಹೌಸ್. ಸೊ ಕಂಗ್ರಾಚುಲೇಷನ್ಸ್ ಅಂಡ್ ಥ್ಯಾಂಕ್ ಯು ಸೋ ಮಚ್ ಈ ನಿಂತ ಕಾರ್ಯಕ್ರಮಕ್ಕೆ ಅದು ಬಂದ್ರಲ್ಲ ಪಂಕ ಬಂದು 2 ಜನ ನೋಡ್ರೆ ಅಂಚು ಅಂತ ಬೊಕ್ಕ
ಒಂಚಿ ಏರು ಮಾತ ಪವರ್ ಹೌಸ್ಗೂ ಬರ್ಪೇರೆ ಏರು ಮಾತ ವಿಖ್ಯಾತಗೂ ಬರ್ಪೇರು ಬಂದು ಬೊಕ್ಕ ನಮ್ಮ ಒಂಜಿ ಗೇಮ್ ಮನ್ಪುಗ ಕುಡೊಂಜಿ ನಮ್ಮ ಮೋಸ್ಟ್ ಎಲಿಜಿಬಲ್ ಕುಡ್ಲದ ಊರ್ದಕ್ಲಿಗೆ ಮುಟ್ಟಾಪ್ ನಾರೊಂಚೂರು ದೂರ ಯಾರು ಸುಳ್ಯದಾರ ನಮ್ಮೇರೊಂಜಿ ಕುಡ್ಲದಾರ ಸೊ ವಿ ಹಾವ್ ಪವರ್ ಹೌಸ್ ಮೇಲ್ಲ ಮೋಸ್ಟ್ ಎಲಿಜಿಬಲ್ ಹ್ಯಾಂಡ್ಸಮ್ ಬ್ಯಾಚುಲರ್ಸ್ ಲೆಟ್ಸ್ ಗಿವ್ ಅ ರೌಂಡ್ ಆಫ್ ಅಪ್ಲೋಸ್ ಟು ಶರಣ್ ಎಸ್ ಗೊತ್ತಂಡೆ ಸರ್ ಒಂದು ಮಾತಾಕೊಂಡು ಪಿರಾರ್ದು ಬರ್ಪೇರು ವಿನೋದ್ ಸೊ ವಿನೋದ್ ನಾವು ಮಾತಾಡಿಲ್ಲ ಗುರ್ತೊಂಡು ಸೊ ನಿರೀಕ್ಷಾತ್ ಹಾರ್ಡ್ ವರ್ಕಿಂಗ್ ವುಮೆನ್ ಎಂದು ಪನಲಿ ಫಸ್ಟ್ ಆಫ್ ಆಲ್ ಒಂಚೂರು ಕನೆಕ್ಟೆಡ್ ಬಂದಾಗ ಎಣ್ಣೆ ಊರ್ತಾರೆ ಬಟ್ ಇತ್ತೆ ಕುಡ್ಲದಾರ ಅದು ಗೊತ್ತೇರು ಸೊ ಒಂಚು ಅರ್ಲಿ ಏಜ್ ಹಿಡ್ದ ದಂಡೆಲ್ಲ ಶುರು ಮಾಡ್ಕೊಡು ಅವೆದಾದ್ರೆ ಎರೆಗಂಡಲ್ಲ ಯೂಸ್ಫುಲ್ ಆವಡು ಬಂದು ಬ್ಯಾಂಗ್ಳೂರಿಗೆ ಹೋದು ಮೇಕಪ್ ಅನ್ನು ಕಲ್ತದೆ ಇತ್ತೆ ನಮ್ಮ ಕುಡ್ಲಡ್ ಒಂಚೂರು ಟ್ರೆಂಡಿಂಗ್ ಉಳ್ಳೇರ್ ದ ಹೈಯೆಸ್ಟ್ ಸ್ಟೂಡೆಂಟ್ಸ್ ಏರೆಗೆ ಉಳ್ಳೇರ್ಕಿಂಡ ನಮ್ಮ ನಿರೀಕ್ಷೆಗುಳ್ಳೇರ್ ಇತ್ತೆ ನಮ್ಮ ಮುಲ್ಪ ಪಾತ್ರನಾಗಲ್ಲ ಕೆಲವು ವಿಚಾರ ಬರ್ತದೆ ದಾಡ್ ನಿರೀಕ್ಷಾ ಬೋರ್ಡ್ ಬಂದ್ ಅವಾಗ ಮಾತೆಲ್ಲ ಪಣ್ಣಿನಿ ದ ವೇ ಶಿ ಟ್ರೀಟ್ಸ್ ಅದರ್ಸ್ ಒಂಜಿ ಸ್ಟೂಡೆಂಟ್ಸ್ ಕಲ್ಪವನ ವೇ ಆದಿಪ್ಪಡ್ ಇಚಿಂದ ಹಾಗೆ ಒಂಜಿ ಪಂದು ಕೊರ್ಪನ ವೇ ಉಂಡತೆ ಅವು ಮಸ್ತ್ ನಮ್ಮ ನಿರೀಕ್ಷದ ಮಸ್ತ್ ಉಂಡುಗೆ ಅವೇ ಮಾತ ಸ್ಟೂಡೆಂಟ್ಸ್ ಪನೊಂದಿತ್ತೇರು ಸೊ ಅವರ ಜೋರಾಯಿನ ಅಂಚುನಾಕೈತಾಟಿ ಅಂಡ್ ಕಂಗ್ರಾಚುಲೇಷನ್ಸ್ ನಿರೀಕ್ಷಾ ಅಂಡ್ ಕುಡೊಂಜಿ ಬ್ಯಾಚುಲರ್ ರಡ್ಡ ಅಂಡ್ ಒಂದೊಂಜಿ ಪೂಜೆ ಸೊ ವಿನೋದ್ ನ ಬಗ್ಗೆ ಪನ್ನೊಂಡ ಸೊ ಆರ್ನಲ್ಲ ಒಂಜಿ ಇತ್ತೆ ಮುಲ್ಪ ನೇಲ್ ಸ್ಟುಡಿಯೋ ನಮ್ಮ ಈ ಒಂಜಿ ಸ್ಟುಡಿಯೋ ಆ ಒಂದುಂಡು ಅವತ್ತಂದೆ ಜಾಸ್ತಿ ಹೆಂಗ್ ಗೊತ್ತಿಜ್ಜ ಅಂಡ್ ಸ್ಟೂಡೆಂಟ್ಸ್ ಗೊತ್ತುಂಡು ಒಂಚೂರು ಜೋರು ಉಳ್ಳೇರ ಮತ್ತೆಲ್ಲ ಸರ್ ಬಂದು ಒಂಚೂರು ಪೊಡಿವ್ರ ಅಲ್ಲ ತೆಲ್ತೊಂದಿಲ್ಲ ಅನ್ಕೊಂಡಿನ ಸೊ ಆರ್ನಲ್ಲ ಒಂಜಿ ಹೊಸ ಹೆಜ್ಜೆ ಉಂಡು ಅರೆಗ್ಲ ದೇವೆ ರೆಡ್ಡೆ ಮಲ್ಪಡೆ ಎನಿವೇಸ್ ಒನ್ಸ್ ಅಗೇನ್ ಕಂಗ್ರಾಚುಲೇಷನ್ಸ್ ಸೊ ಈತ ಮತ್ತ ಆವಡಂಡ ನಮ್ಮ ನಿರೀಕ್ಷಣಾ ಪಿರಾಡ್ ಒಂಜಿ ಗಟ್ಟಿದ ಒಂಜಿ ಕೈ ಉಂಡವು ನಮ್ಮ ನಿರೀಕ್ಷಣಾ ಅಮ್ಮ ದದೀದ್ ಆರ್ಲ ವೇದಿಕೆ ದಂಚಿ ಬರಡು ಅನ್ನಿನ್ನೆಲ್ಲ ತೊಂದು ಬತ್ತಂದೆಲ್ಲ ಇಡ್ಡೆ ಬಲೆ ಹೊರ ಜೋರೇ ನಂಚಿನ ಕೈ ನಾಟಕಗಳು ಅಂಡ್ ಐಕೊಟ್ಟಿಗೂ ದಯದಿದ್ದು ವಿನೋದ್ ನ ಫ್ಯಾಮಿಲಿ ನಮ್ಮ ಒಟ್ಟಿಗೂ ಜಾಯ್ನ್ ಆವಡಿಗೆ ಒಂಚಿ ಕೊಡ್ತಾడు ದಯದಿದ್ದು ಎಲ್ರಿಗೂ ಕನ್ನಡ ಆಗ್ಬೋದಲ್ಲ? ಎಲ್ರಿಗೂ ನಮಸ್ಕಾರ. ನಿರೀಕ್ಷಾ ಅವರಿಗೆ ಹಾಗೆ ಅವರ ಟೀಮಿಗೆ ನನ್ನ ಕಡೆಯಿಂದ ಕಂಗ್ರಾಚುಲೇಷನ್ಸ್. ನನ್ನನ್ನ 6 months ಬ್ಯಾಕ್ ಅಲ್ವಾ 6 ತಿಂಗಳ ಹಿಂದೆ ಇವರ ಮತ್ತೊಂದು ಸಂಸ್ಥೆಗೆ ನನ್ನ ಕರೆಸಿದ್ರು. ಅಲ್ಲಿ ಬಂದು ನಾನು ವಿಡಿಯೋವನ್ನ ಮಾಡಿದ್ದೆ. ಸೊ ಆ ವಿಡಿಯೋವನ್ನು ನೋಡಿ ಸಾಕಷ್ಟು ಮಂದಿ ಬಂದು ಕಲ್ತಿದ್ದಾರೆ. ಸೊ ಇನ್ನೂ ಕೂಡ ಅವರಿಗೆ ಅವರ ಒಂದು ಸಂಸ್ಥೆಯ ಮೂಲಕ ಕಲಿಯೋದಕ್ಕೆ ಬರೋದಕ್ಕೆ ಆಲ್ ಓವರ್ ಕರ್ನಾಟಕದಿಂದ ರೆಡಿ ಇದ್ದಾರೆ. ಯಾಕೆಂತ ಹೇಳಿದ್ರೆ ನಿರೀಕ್ಷಾ ಅವರಲ್ಲಿರುವಂತಹ ಆ ಒಂದು ನಗುವಿನ ಗುಣ ಒಂದು, ಆ ನಗು ನಾವು ಏನು ಕೊಡ್ತೇವೆ ಅದು ರಿಟರ್ನ್ ಆಗಿ ನಮಗೆ ಅವ್ರ ಜೊತೆಗೆ ಬರಬೇಕು, ಅವ್ರ ಜೊತೆಗೆ ಬೆರಿಬೇಕು, ಅವ್ರ ಜೊತೆಗೆ ಕಲಿಬೇಕು. ಇದೆಲ್ಲವನ್ನ ಕೂಡ ಖಂಡಿತವಾಗ್ಲೂ ಕೊಟ್ಟೆ ಕೊಡುತ್ತದೆ. ಸೊ ಹಾಗಾಗಿ ಅವರ ನಗು ಅವರಿಗೆ ಇಷ್ಟು 14 ಬ್ಯಾಚ್ಗಳನ್ನ ಮಾಡೋದಕ್ಕೆ ಇವತ್ತು ಸಾಧ್ಯ ಆಗಿದೆ. ಇನ್ನಷ್ಟು ಬ್ಯಾಚ್ಗಳು ಕೂಡ ಆಗಬೇಕು. ನಾನು ಎಲ್ಲೇ ಹೋದ್ರೂ ಕೂಡ ನಾನು ಈ ಜನಗಳನ್ನ ವ್ಯಕ್ತಿಗಳನ್ನ ನಂಬೋದಕ್ಕಿಂತ ಹೆಚ್ಚಾಗಿ ನಾನು ನಂಬುವಂತ ದೇವರುಗಳನ್ನ ಜಾಸ್ತಿ ನಂಬ್ತೇನೆ. ಅವತ್ತು ಬಂದಾಗ ಕೂಡ ಅವರಿಗೆ ಹೇಳಿರೋದು ಒಂದೇ, ಸೊ ಇನ್ನು ಅತಿ ಶೀಘ್ರವಾಗಿ ನಿಮ್ದು ಮತ್ತೊಂದು ಬ್ಯಾಚ್ ಒಂದು ಸಂಸ್ಥೆಗೆ ಓಪನ್ ಆಗ್ಲಿ ಅಂತ ಹೇಳಿದ್ದೆ ಅವ್ರ ಜೊತೆಗೆ. ಮೊನ್ನೆ ಅವರು ಕಾಲ್ ಮಾಡಿ ನನ್ನ ಜೊತೆಗೆ ಹೇಳಿರೋದು ಅದೇ, ಈ ರಾಣಿ ಪಂದಿತ್ತರತುಲೆ ಲಾಸ್ಟ್ ವಿಡಿಯೋ ಮಾಡ್ದು ಹೋದಾಗ ಈಗ ಬೇಗಡಿಗೆ ಕುಡೋಜಿ ಸಂಸ್ಥೆ ಆಪಣ ಬಂದಿತ್ತಾರಂತ ವಾಂಡ್. ಸೊ ಈರು ಐಕೋಸ್ಕರ ಬರೋಡು ನಮ್ಮ ಕಾರ್ಯಕ್ರಮ ಬಂದಿರು. ಸೊ ಹಾಗಿರುವಾಗ ನಾನು ಏನು ದೇವ್ರ ಜೊತೆ ಬಹಳ ಪ್ರೀತಿಯಿಂದ ಭಕ್ತಿಯಿಂದ ಮನಸ್ಸಿನಿಂದ ಬೇಡ್ಕೊಂಡಿದ್ದೇನೆ, ಆ ದೇವರು ಅವರಿಗೆ ಆ ವರವನ್ನ ಕೊಟ್ಟಿದ್ದಾರೆ. ಇನ್ನು ಮಾದರಿಗಳು ನಮಸ್ಕಾರ. ಇಂಕೊಂದು ಮಾತ ಹೊಸ ఇంక ఎక్కడ నీళ్ళాట పన్నాక ఇంకా నీళ్ళాట ఎంకలేక కాదు ఇది ఐటల్ ఆర్ట్ ಆತದೆ. ಸೊ ಒಡೆಮುಟ್ಟ ಡೆವಲಪ್ ಆತನ ಆರ್ಟ್ ಮೇಕಪ್ ದಾದ ಪಂಪ ಒಡೆಮುಟ್ಟ ಡೆವಲಪ್ ಆತನ ಇಂಕ್ಲೆ ಒಂದು ಪೂರ ಹೊಸತಿ ಪಣ್ಣಲಕನಿ ಇಂಕ್ಲೆ ಜಾಸ್ತಿ ಅರ್ಥ ಆಗಲಿ. ಇಂಕ್ಲೆ ಸೋಷಿಯಲ್ ಮೀಡಿಯಾ ತೂದು ಮಾತ್ರ ಗೊತ್ತು. ಕೆಲವರಿಗೆ ನಿಗ ತೂತೆ ಇಂಚ ಫುಲ್ ಒಂದು ಪರ್ಸರ್ತ ಮೇಕಪ್ ಇಜ್ಜಂದು ಯಾರ ನಿಂಚ ಮೇಕಪ್ ಅಂತ ಲುಕ್ ಬೇರೆ ಅಡ್ವಾಗ ಟ್ರಾನ್ಸ್ಫಾರ್ಮೇಶನ್ ಹಾಕೊಂಡು ಇಂಕ್ಲೆಗೆ ಆಯ್ತಾ ಪಂಡ ಬಿಹೈಂಡ್ ದ ಸೀನ್ಸ್ ಅರ್ಥ ಆಪುಜಿ ಇದೇ ಇತ್ತ ಬನ್ನಾಗ ಗೊತ್ತಾಂಡು ಒಂಜಿ ಈತ ಜನ ಸೇರ್ತಾರೆ ಪಂಡಲ್ಲ ಒಂಜಿ ಏತ್ ಸಪೋರ್ಟ್ ಈ ಫೀಲ್ಡ್ ಏತ್ ಜನ ಉಳ್ಳಾರ ಬೆನೊಂದು ಉಳ್ಳಾರ ಅಂಚನೆ ಈ ಒಂಜಿ ಅಕಾಡೆಮಿ ಸೆಕೆಂಡ್ ಅದ ಅಕಾಡೆಮಿ
ಮೇಲ್ನಡಿ ಬತ್ತ ಕಲ್ಪನ್ ಮಾತ್ರ ಒಂಜಿನ ಬೇಲೆ ಕೊರೊಂದಿಲ್ಲ ಇನ್ನವೇ ಅಕಲ್ ಬತ್ತದ ಕಲ್ತದ ಅಕಲ್ ಬೇನೊಂದಿಲ್ಲ. ಸೊ ಅವು ಒಂಜಿ ಮಲ್ಲ ಅಚೀವ್ಮೆಂಟ್ ಇದಕ್ಕೆ ಏಪಲ್ಲ ಅವು ದೇವರ ಆಶೀರ್ವಾದ ಹೋಗ್ತದೆ ಎಂಕ್ಲ ಅವೇ ಟ್ರೈ ಅನ್ಪನೆ ಏಪಲ್ಲ ನಮ್ಮ ಮಾತ್ರ ಬೆನ್ಪುನತ್ ನಮ್ಮಡ್ದು ಒಂಜಿ 2 ಜನಕ್ಲಿಗೆ ಬೇಲೆ ಆಗೋದು ಅಂಚ ಬೆನ್ಪುನು. ಸೊ ಇರಡ್ದು ಸುಮಾರು ಜನಕ್ಕೆ ಬೇಲೆ ಒಂದು ಮಸ್ತ್ ಜನ ಕಲ್ತೊಂದಿಲ್ಲೇರು. ಸೊ ಇರೆಗ್ ಆಲ್ ದ ವೆರಿ ಬೆಸ್ಟ್ ಸರ್. ಇರೆಗ್ಲ ಒಟ್ಟಿ ಸೇರ್ತಿ ನೀಲ್ ಆಟ ನಾನೆಲ್ಲ ಗ್ರೋ ಆಡಿ ನಮ್ಮ ಸೋಷಿಯಲ್ ಮೀಡಿಯಾ ತೂಪ ಬಟ್ ಅವು ಒಂಜಿ ಹೊಸ ಆಡಿ ಹೊಸತ್ತು ಆಕ್ಚುಲಿ ಐಕಿ ಅಂತ ಅನ್ಪುನು. ನಾನು ಆಡ ಕೆಲವು ಕೇಂಡೆ ಎಂಚಿನ ಪೂರ ಡಿಸೈನ್ ಹಾಪುನು ನಾನು ಸುಮಾರು ಪಂಡೆ ಡಿಸೈನ್ ಪೂರ ನಾನು ಇಂಕಲ್ ಒಂಜಿ ಪಾಡ್ರೆ ಅದೇ ಟ್ರೆಂಡ್ ಆವಡ್ ಪಕ್ಕ ಆನ್ ಜೋಕಲ್ ನಂಜಿ ನೇಲ್ ಆಟ ಪಾಡ್ ಪಕ್ಕ ಕಾಂಪಿಟಿಷನ್ ಹೆಚ್ಚು ಅದೇ ಮುಖ್ಯ. ಸೊ ಥ್ಯಾಂಕ್ ಯು ಮಾತಾರೆಗ್ಲ ಥ್ಯಾಂಕ್ ಯು. ಇನ್ನೊಂದು ಸ್ಪೆಷಲ್ ಡೇಗ್ ಈ ಸ್ಪೆಷಲ್ ಡೇಗ್ ನಮ್ಮಲ್ಲಿ ಒಂಜಿ ಪಾರ್ಟ್ ಮಂತಿನಾಗ ಥ್ಯಾಂಕ್ ಯು ಸೋ ಮಚ್. ಥ್ಯಾಂಕ್ ಯು. ಮಲ್ದೆ ಅವು ಎನ್ನ ಒಟ್ಟಿನೇದತ್ತು ಬತ್ತಿನ ಸ್ಟೂಡೆಂಟ್ಸ್ ಬರ್ಪುಜರ್ ನಾಡೆ ಯಾನಿನಿ ಇಡೆ ಬರ್ರೆ ಸಾಧ್ಯನೇ ಇಜ್ಜಿ ಅಂಚದ ಯಾನು ಮಾತ ಎನ್ನ ಸ್ಟೂಡೆಂಟ್ಸ್ ನಕ್ಲೆಗ್ ಆವಡ ಅತ್ತಂಡ ಎನ್ನ ಸೋಷಿಯಲ್ ಮೀಡಿಯಾಡ್ ಇಷ್ಟ ಮಂತದ ಸಪೋರ್ಟ್ ಮಂತದಿತ್ತಿನ ಪ್ರತಿ ಒರಿಯಗ್ಲ ಎನ್ನ ಫ್ಯಾಮಿಲಿ ದಕ್ಕಲ ಆವಡ ಅತ್ತಂಡ ಎನ್ನ ಫ್ರೆಂಡ್ಸ್ ಮಾತಿರೆಗ್ಲ ಎನ್ನ ಕಡೆದು ಥ್ಯಾಂಕ್ ಯು ಬೈದಿನೆಗ್ ಮಸ್ತ್ ಥ್ಯಾಂಕ್ಸ್. ಮೈಕಡ್ ಪಾತಿರನೆ ಒಂದು ಫಸ್ಟ್ ಟೈಮ್ ಯಾನ್ ಇದು ಜನ ಪಾತಿರದು ಇಪ್ಪಂದು ಫಸ್ಟ್ ಆಫ್ ಆಲ್ ಇಂಕ್ ಲೇಡೀಸ್ ಇದ್ರೆ ಮಸ್ತ್ ಶೈ ಶೇಮ್ ಆಪುನೆ ಮಸ್ತ್ ಯಾನ್ ಪಾತಿರನೆ ಕಮ್ಮಿ ಆಕ್ಚುಲಿ. ಯಾನ್ ಫಸ್ಟ್ ಆಫ್ ಆಲ್ ನಿರೀಕ್ಷಾ ಮೇಡಮ್ ಥ್ಯಾಂಕ್ ಯು ಪನ್ನೋಡ ಆರ್ನೊಟ್ಟಿಗೆ ನಾನು ಪಾರ್ಟ್ನರ್ಶಿಪ್ ಮಲ್ತೊನ್ನೇಕ್ ಯಾನಾರಿಗೆ ಮಸ್ತ್ ಥ್ಯಾಂಕ್ ಯು ಅನ್ಪೆ. ರಂಜಿತ್ ಅವರ ಮೊಬೈಲ್ ಅಲ್ಲಿ ನಾನು ಲಾಗ್ ಮಾಡ್ತಾ ಇದ್ದೇನೆ. ಅವರು ಡ್ಯಾನ್ಸ್ ಮಾಡ್ಲಿಕ್ಕೆ ಹೋಗಿದ್ದಾರೆ. ಇಂಕ ಡ್ಯಾನ್ಸ್ ಅತ್ ಬೇದದನ್ನ ಬಂದ್ಬಿಡ ಬಲ್ಲೆ ಡ್ಯಾನ್ಸ್ ಅಂಜಿ ಬಿಡುದು. ಏ ರಾಧಾ ಹಚ್ಚವನ್ರಿ ಫಸ್ಟ್ ಮಾಡು. ಓಕೆ ಸ್ಟಾರ್ಟ್ ಮಾಡಿ ಶರಣ್. ಏನು ಕಾಯಿಸ್ತೀರಿ? ಒನ್ಸ್ ಮೋರ್ ಯಾನ್ ಇಂಟರ್ನಲ್ಲಿ ಬನ್ನಿ ಹಾಬಜಿ ಜಾಯಿನ್ ಆಗಿರಲಿಲ್ಲ ಒಂದು ಜನ ತಿರ್ತುಂತೋಲಿಯ ಇಂಚೆ ತಿರ್ತುಂತೋಲಿಯ ಬರ್ಕೊಡ ಮಾತಾಡಲ್ಲ ನನಗೆ ಜಾಯಿನ್ ಆಗ್ಲಿಕ್ಕೆ ಐ ರಿಕ್ವೆಸ್ಟ್ ಆಲ್ ದ ಮಾಡೆಲ್ಸ್ ಪ್ಲೀಸ್ ಜಾಯಿನ್. ಮಾತಾಡಲ್ಲ ಯಾವ್ಜಿ ನಲ್ಲ ಒಂಚೂರು ಜೋಶ್ ಮತ್ತೆ ಕೊಡು ವಿಖ್ಯಾತ ಫಸ್ಟ್ ಟೈಮ್ ಓಕೆ ಐ ವಾಂಟ್ ಲೈಕ್ 3 to 1 ಏತು ಜನ ಆತು ಜನ ನಮ್ಮ ಶರಣ್ ಬಗ್ಗೆ ವಿಖ್ಯಾತಗಳು ಕ್ಲಾಸ್ ವಿಸಿಲ್ ಬಗ್ಗೆ ಮಾತಾಡೋಣ. ಓಕೆ ದೇವರನ್ನ ಮಾತೆನ್ನೊಂದಿಲ್ಲ ಎಂಕ್ ಮನಸ್ಸಲ್ಲಿ ಮಸ್ತ್ ನೆರೊಂದಿಲ್ಲ. ಎಸ್ ಓಕೆ ಪ್ಲೀಸ್. ವನಸನೊಂದಿಲ್ಲ ಈ ನಾನ್ ವೆಜ್ ಮತ್ತು ಬತ್ತಿನೆಡ್ಡಾನೆ ಅಂತ ಅದೇ ಶಕುಂಡ ಇಂಕಲ ಬಡ ಅವನು